Hello guys, hi, welcome back to the channel. Guys, yani onji bayakege ponnulle ortiye ponnulle lishu school gottalla lishunu burdu ponnulle orti first time yani ortiye ponnulle ini alpada attige tikku panteranja ponnulle muledi bele annundu so anjam alpa podu bukkatikve guys. Okay, bye. lishunu first time burdu ponnulle inka alla tension annundu albatikkincha encha uppale ammanu ken walu anje epalalen school letunarre nyane populen paterna kenan bokkatiku. Okay, bye. ಇತ್ತೆ ಬಾಯಕ್ಕಿದ ಇಲ್ಲಾಗಿ ಎತ್ತಿಯ ನಮ್ಮ ಎತ್ತದ ಕುಲ್ಲದ ಪಾತೆರ ಒಂದಿಲ್ಲ ಅಂಚ ಅತ್ತಿಗೆ ನಕಲು ಬೊಕ್ಕ ಹಸ್ಬೆಂಡ್ನ ಮಾಮಿ ನಕಲು ಅಕ್ಕಲು ಮುಕ್ಕಲು ಪೂರ ಫ್ಯಾಮಿಲಿ ನಕಲು ಪೂರ ತಿಕ್ಕಿರ ಫ್ಯಾಮಿಲಿ ನಕಲು ತಿಕ್ಕನ ಪಾತೆರ ಖುಷಿ ಅದೇ ಸೊ ಅಂಚೆತ್ತೆ ಮುಲ್ಪಕ್ಕಲೊಂದು ಪೂರ ಇಡಲ್ಲ ಪಾತೆರ ಒಂದು ಪೂರ ಅಲ್ಲ ಇತ್ತೆ ಮದಿ ಮೇಲೇನು ಎಂಕ್ಲ ಪೋನಾಗ ಪೂರ ಫಸ್ಟದ ಕ್ರಮ ಪೂರ ಆತನು ಬಾಯಕಿಡ್ ನಮ್ಮೆಡು ಫಸ್ಟ್ ಉಪ್ಪುನು ಪಿಂಗಾರ ಪುಡಪ್ಪುನ ಬೊಕ್ಕ ಕೋರಿ ಬಿಡ್ಪುನಂಚೆ ಕ್ರಮ ಉಂಡು ಸೊ ಅವು ಪೂರ ಅದು ಐತ ಕೂಡ ನೆಕ್ಸ್ಟ್ದ ಸಾರಿ ಸುತ್ತದು ಇತ್ತೆ ಬತ್ತೇರು ಸೊ ಇತ್ತೆ ಒಂಜಿ ಕೈ ಮುಗಿದ ಅಡ್ಡ ಪೂರ್ನೊಂಜಿ ಕ್ರಮ ಅವೆನ್ ಮಂತೊಂದುಲ್ಲೇರಿತ್ತೆ ಸೊ ಒಂದು ಆಯ್ ಬೊಕ್ಕ ಪೋದು ಉಲೈ ಬಲಸುನ ಬಾಯಕ್ಕೆ ಬಲಸುನಿ ಸೊ ಅಂಚಿತ್ತೆ ಕೈ ಮುಗಿದ ಉಲೈಲೆ ತಂದು ಪುಪ್ಪೇರು. Why? मेरे बलसना मादी मलाइका मूजिने देखे बे अंत तेरे पे आम्मे जगल पूरा वीडियो तू पेरला दुआडे बलसना निंगुने ಉಲ್ಟಾ ಈ ಬಂತಿ ಒಂದು ಲಕ್ಕದನೆ ಅವಳು ಬಿಡೈ ನಾನು ಐನೇ ಲಕ್ಕದಾಯ ವಾನ ಮುನೆದ ಉಲ್ಪಟ್ಟಿಗೆ ಓ ಅಲ್ಲದ ಮಂಗೆ ಲಕ್ಕು ನೀಜು ಪಕ್ಕ ತಿಂದು ನಿಂಗೆ ಪೂರ ಖಾಲಿ ಆದ್ರೆ ಏನು ಸಮೇತ ಆಗಿವಲ್ಲ ಅಂದು ಅಂದ್ರೆ ನಾನು ಬರ್ಪುರಿ ಹೋಗೋದಾ ನೀರು ಐತೆ ಬಾಯಕ್ಕೆ ಪೋದು ಬತ್ತದು ಇಂಚಿ ಲಿಶು ಜೆತ್ತಿತ್ತಲೆ ಅಲೆ ಗೊತ್ತಾಯ್ಜಿ ಅಂಬತ್ತನ ಸೊ ಅಂಚಾದ ಬುಕ್ಕೆತ್ತೆ ಅಲೆ ನಿಂಚಿ ಗ್ರೌಂಡ್ ನಂಚಿ ಸೈಕಲ್ದೇ ತೊಂಬತ್ತೆಗೆ ಸೊ ಆ ಬುಕ್ಕೆತ್ತೆ ಮಲ್ಲಿಗೆ ಕೊಯ್ಯರುಂಡು ಮಸ್ತ್ ಮಲ್ಲಿಗೆ ಉಂಡು ಸೊ ಮಲ್ಲಿಗೆ ಪುರ ಅರಲ್ದಿನ ದೇವಸ್ಥಾನ ಅಲ್ಪ ಸೊ ಕೊಯ್ದಿತ್ತು ದೇವಸ್ಥಾನ ಕೊರ್ರುಂಡು ಸೊ ತುಲೆ ಸೊ ಇನ್ನಿತ ವೀಡಿಯೋನಿಗೆ ಎಂಡ್ ಮಲ್ಪೆ ಸೊ ವಿಡಿಯೋ ಇಷ್ಟನ ಲೈಕ್ ಶೇರ್ ಕಮೆಂಟ್ ಮಲ್ಪನೆ ಮರಪೋಚಿ ಅಂಚನಿದೆ ಫಸ್ಟ್ ಟೈಮ್ ನಮ್ಮ ಚಾನಲ್ ತೊಗೊಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮಾಡ್ಲಿ ಗೈಸ್. ಓಕೆ ತಿಕ್ಕಗ ನಾನೊಂಚು ವೀಡಿಯೋಡು ಸೊ ಅದನ್ನೇಟ ಬಾಯ್ ಟೇಕ್ ಕೇರ್.